ಸಾಯಿ ಕ್ರಿಯೇಷನ್ ಪ್ರಸ್ತುತಿಯ ಭಕ್ತಿ ಸಂಜೀವಿನಿ ಆಧ್ಯಾತ್ಮಿಕ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಅನುಷಾ ಭಟ್. ಶ್ರೀ ಕೊರಗತನಿಯ ದೈವಸ್ಥಾನ ಅತ್ತಾವರ ದೈವಸ್ಥಾನದಲ್ಲಿ ನಡೆದ ಸ್ವಾಮಿ ಕೊರಗಜ್ಜ ದೈವದ ವರ್ಷಾವಧಿ ಕೋಲದ ವಿಶೇಷ ಕಾರ್ಯಕ್ರಮ ಇದೀಗ. ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ, ಕಡಲ ಪುಡಿತ ಉಡಲಗೀನ ತುಡರು ಈ ಅಜ್ಜ. ಆ ಸತ್ಯುದಾದಿಗ್ ಧರ್ಮೋದ ತಾದಿಗ್ ಪುದರ್ ಕೊರಗಜ್ಜ, ಸ್ವಾಮಿ ಕೊರಗಜ್ಜ.
ಚಂದ್ರನ ಸುನಾಗ ಚಂದ್ರ ನಮಸ್ಕಾರ ಮತ್ತೊಂದು ಬೋನಾಗ ಲಾನಾಗ ಏ ಇರಳೆ ಬರ್ಪಿನ ಮನದ ಮುಂದೆಲ್ಲೆ ಹುಲ್ಲುಣ ಮುಂಜ ಕಾಲೋಡು ಆತನ ಬೊಟ್ಟುಡು ಗದ್ರದ ಮಂಜಾರ್ದು ಬೆತ್ರದ ಮಂಜಾರ್ದು ಬೆತ್ರದ ಮಂಜಾರ್ದು ಕತ್ರದ ಮಂಜಾರ್ದು ಕಣ್ಮನ ಮುಂಜೋಗು ಹುಲ್ಲೇರ ಹೂವಂಡ ನೀರಂತ ಬೈದಿಯೇ ಲಾನಗಾಯೇ ಚೆನ್ನಯ ಬೈದಿಯೇ ಲಾನಗಾಯೇ ಅಮೆರಿಕ ಬೈದೇಗ ಒಗೆ ಮಾಲ ಹೊರ ತೆಲಿಗುಡು ಹೊರ ಒಂಜ ಬುಲ್ಗುಡುದ ಅವತ್ತು ಬಂತೀನಿ ಐದು ದಿಕ್ಕು ಬತ್ಯ ಇನ್ನ ಊರು ಜತ ಊರು ಎನ್ನ ಊರು ಕನ್ನಡಾಯೇ ಯಾನಂದ ಇದ್ದೀನಿ ಹೊರಗೆ ಇಲ್ಲಡೆ ಹೊರಗೆ ಹುಟ್ಟುಗು ಬೈದಿನ ಮಾಯ ಆತನ ಬೊಟ್ಟುಡು ಮುಳ್ಳೇರು ನಾನಿಗೆ ಎನ್ನ ಮಿರಬೇರು ತಿಪ್ಪಿನ ಕಾಲೋಡು ಎನ್ನ ಅಪ್ಪ ತಿದ್ದುನುದನ ಒಬ್ಬಡು ಒಬ್ಬುಂದು ಪೋನಾಗ ದೋಚನು ಎನ್ನ ಅಮ್ಮೆ ತಿಪ್ಪಿನ ಕಾಲ ಆತನ ಬೊಟ್ಟುಡು ಎಲು ಬರಗೆರೆ ಇಕ್ಕದೆ ಕಟ್ಟು ಮುತ್ತು ಓದಿನ ಕಾಲೋಡು ಲಾನಾಗ ಏನಣ್ಣ ಬೈದ ಲಾನಾಗ ಬಂದೆ ಬೇರೆ ಬಾಳ ಎಂತ ಮಾಡ್ಕೊಂಡು ಎಂಗಂತ ಕಂಡ ಬರುವನ ಗೆಂಡೇರೆ ಆತನ ಬೊಟ್ಟುಡು ಚಿನ್ನಯ ಬೈದಿ ಬಂಡೇರೆ ಲಾನಾಗ ಒಂಜಿ ಬಾಲದ ಜಾತಿಗೆ ನೋಡು ಜಾತಿದ ನೀರು ಬಟ್ಟಲು ಉಳವನಿಗೆ ನೋಡು ಬಂಡೇರುದ ಆತನ ಬೊಟ್ಟುಡು ಮೀರಕ್ಕ ಬೈದಿಲು ಗೆಂಡೇರೆ ಲಾನಾಗ ಕನ್ನಡ ಉಂಜಾಂಡ ಕೆನೆರುದನ ಇನ್ನ ಜಾತಿ ಊದನೆ ಗೆಂಡೇರೆ ಸೋಮೇತರ ದೇವರನ್ನ ಮೂಳಂದು ಬಂಡ ಕಾಂತೇಶ್ವರ ದೇವರನ್ನ ಬರಿಂದ ಬನ್ನಾಗ ಕಿತ್ಕಂಡ ತೆಲ್ತೇರೆ ನಮ್ಮ ಬರಿತ ಬಾಲ ಎಂಟು ಬರುವನ ಗೆಂಡೇರೆ ಬರ್ವೇರ ಬರ್ವೇರ ಬೇರೆ ಮಂಡೆ ಲೆಕ್ಕನ ತುತ್ತಾರೆ ಕುಟ್ಟನ ಕೊರ್ಲಿ ಮಂಡೆಗ ಮುಟ್ಟಾಳ ಆನಂದ ಓಡು ಕೈಕಂಡ ಕಾವೇರ್ದ ತುಟ್ಟನ ಕೊರ್ಲಿ ಯಾನನ ನಿಕಲ್ತ ಬರ್ವೇಂದು ಬಿಟ್ಟಿದೆ ಏ ಏ ಯಾ ಏ ಅನ್ನೋಡು ಬುಲಚಾಲ ಎತ್ತಿದ ಲಾನಿಗ ಬೈದನ ಏರ ಲವಣ ಕಂಡ ಬೇಲನ ಬೆರಡು ಬಂದನಿಗೆರ ಆಯ
அகிலு பரக்கே பக்தி தரிக்கே நிக்கு சந்தாயா ನಿನ್ನ ನಡಿಟ್ಟು ಪತ್ತಪ್ಪೆ ಜೂಕುಲೋಟುಗು ಒಂಜಾಯ
ಕುಲ್ದೇರು ಚಿತ್ತದ ಶುದ್ಧೊಡು ಬಗೆ ಬಗೆ ಬುರ್ಪನು ನಡೆಕು ಅರ್ಪಣೆ ಮಲ್ದೇರು ಮಾತಾ ಭಕ್ತಿರು ಭಕ್ತಿದ ಸೇವೆಗೆ ಹಿರೇನು ಕಾತದು ಕುಲ್ದೇರು ಚಿತ್ತದ ಶುದ್ಧೊಡು ಬಗೆ ಬಗೆ ಬುರ್ಪನು ನಡೆಕು ಅರ್ಪಣೆ ಮಲ್ದೇರು ಕೇಡಿನ ಕಳಲೆ ಎನ್ನಜ್ಜ ಗೇನುನು ಕುರುಲೆ ಎನ್ನಜ್ಜ ಕೇಡಿನ ಕಳಲೆ ಎನ್ನಜ್ಜ ಗೇನುನು ಕುರುಲೆ ಎನ್ನಜ್ಜ ಅಮಯುದಾಯಿಸಿರ ಥನಿಯಜ್ಜ ಸತ್ಯದಾದಿ ಕೊರಗಜ್ಜ ಆರತಿ ಅಜ್ಜಾಯಿರೆ ಪಾದೋಗು ಥನಿಯ ಸ್ಥಳಾಪ್ಲ ಸ್ಥಾನಮಾನ ಒಂಜಿ ರಾಜ್ಯನಂಕ ನೊಳಪಾಳ ಬ್ರಹ್ಮತ್ವ ಜಾಗೆ ಜಾಗೆ ಮಡಸ್ಥಾನನು ಗುಮ್ಮದಿ ಕೃತಿ ಒಂದು ನಾಳುವರ್ಣ 14 ವರ್ಗ ಸಂಸಾರದ ತನುಮಧ್ಯಡು ಎಲ್ಲಿ ಮಳ್ಳ ಆನ್ ಪೊಣ್ಣು ನೆಗ್ಗೆ ಪಳಯೆ ತಮ್ಮಳೆ 60 ಅಪ್ಪೆ ಬಾಳೆ ಬಂದ್ಬಿಚ್ಚಿತ್ತನ ರಾಶಿದ ಕುಟುಂಬನು ರಾಶಿದ ಮುಂದಾಲ ತೊಡದಿ ಒಂದು ಧನ್ಯ ಕಾಳಾವಧಿ ಪೋಂಡು ವರ್ಷಾವಧಿ ಬತ್ತನು ವರ್ಷಾವಧಿ ಪೋದು ಕಾಳಾವಧಿ ಬತ್ತನು ವರ್ಷ 16 ತಿಂಗಳ ದಿನ ತಾನಿಗಿರಿ ತಾತ ದಿನಕ್ಕೂ ಧಾನ್ಯ ದೇವಿರ ದಯದಿಂಡರು ಕಡಲಡು ಪುಟ್ಟಯ್ಯ ಗಾಲಿ ಉಡಲಡ ಪುಟ್ಟ ಉಂಡ ಭಕ್ತಿ ತನ್ನೇ ಪವಿತ್ರವಾಂಚಿತ್ತಿನ ಪಂಚವರ್ಣದ ಪುಂಚದ ಮನ್ನಡು ವಜ್ರದ ಅರಮನೆ ತಮಿತ್ವಶಾಯನ ನಾಗಬ್ರಹ್ಮದ ಚಿತ್ತನು ತುಂಬದಿ ಕಡಿದು ಒಂದು ನಮ್ಮ ರಾಜ್ಯಮಲ್ಲ ರಾಜ್ಯಾವರ ಮಲ್ಪಂಚಿತ್ರ ಗ್ರಾಮದೇವರಾಂಚಿತ್ತನ ಮಂಗಳಾಂಬಿಕೆನ ಮಹಾಪೂಜೆಗೆ ತಡದಗ್ಗಂಚಿನ ಗುಣಮಲ್ಲ ಅವೇ ಪ್ರಕಾರ ಬೋಳೂರಮ್ಮ ಕುದ್ರೋಳಮ್ಮ ಹಳ್ಳಕ್ಕೆಡ್ ಬೆರ್ಮೆರ ಸರೌಡು ಗಣಪತಿ ಆ ರಾಜ್ಯದಪ್ಪನಾಗ ಈ ರಾಜ್ಯದ ರಾಮರಾಜ್ಯಗೆ ಎದಗೊರೊಂದು ಬತ್ತಿಂಚಿತ್ತಿನ ಅರಸು ಇದೇ ರಾಜ್ಯನ್ನ ಇವದ ಬಲಾಬಲಿಗೆ ನಡೆ ತಂದು ಧಾನ್ಯ ಪೊರ್ತರು ಸಾಧಾರಣ ಮಟ್ಟಿಗೆ ಉದಯೋಗ ವೈಚಿಂಚಿತ್ತನ ಬಾಳಭಾಸ್ಕರಿ ಗಂಗೇಶೇನ ಪುಂಚಿತ್ತನ ಕಾಲುಡು ಧಾನ್ಯ ಒರುವಾರಟು 7 ಕೈತ ಅಕ್ಷಯ ಪಾತ್ರೆ ಏರಾದ ಅನ್ನದಾನದಗಲಿಗೆ ಅನ್ನದಾನ ಕಾಯಿ ಬುಂಡದಗಲೆ ಕಾಯಿ ಬುಂಡ ಬತ್ತಿರ ಬುಲ್ದಗಲಿಗೆ ಬತ್ತಿರ ಬುಳು ಸಾಂಗ ಮಲ್ಪ ಒಂದು ಈ ಪೊರ್ತುಡು ಸಾರಾಲ ಬಟ್ಟದ ಸತ್ಯಗು ಒಕ್ಕಲುಗು ಸಿರಿಗಟ್ಟದ ಮುಕ್ಕಾಳು ಮೋಜಿಗಳಿಗದ ಜೋಗದಾರನೆ ಮಲ್ಪೊಡು ಬಂದು ಪುಚ್ಚಿತ್ತನ ನಮ್ಮೊಂದು ಬತ್ತಿನ ಕುಲ ಕುಟುಂಬ ಭಗವತ್ ಭಕ್ತಿಯರ ಜತ್ರದ ಅಂಚಿತ್ರ ಮುಹೂರ್ತದಗಳಿಗೆ
ಅಂಚಿತ್ತನ ಬರ್ತದ ಅನಾದಿ ಕಾಲಡು ಕರ್ಮ ಭೂಮಿയുടെ ಧರ್ಮನಿ ಅಧರ್ಮ ಪುಣು ಅಧರ್ಮನಿ ತರದರ್ಥ ಮೇರೆ ಪಿಂಚಿತ್ತನ ಬರ್ತಡು ಲೋಕಬಾರಿ ಒಡಿ ಇನ್ನೇ ಮಾರುದ್ರ ದೇವರೇ ತಾನು ಯೋಚನೆ ಮಲ್ತೊಂಡರಿಗೆ ಆಲೋಚನೆಗೆ ಬೂರುಂಚಿತ್ತನ ಕಾಲುಡು ಮಾನವ ಜನಾಂಗಡ ಜಾತಿ ಭೇದ ಮದ ಮಕ್ಷರ ಮೇಳು ಕೀಳು ಪಣ್ಪುಚ್ಚಿತ್ತನ ಲೆಕ್ಕಾಚಾರಕ್ಕೂ ತಾನು ಯೋಚನೆ ಮಲ್ತ ಆಲೋಚನೆಗೆ ಬೂರುಂಚಿತ್ತನ ಕಾಲುಡು ಆನನ ತಾನು ಕೊರಗ ಜನಾಂಗಡು ಜನ್ಮೇತದ ಬರಡು ಪಣ್ಪುಚ್ಚಿತ್ತನ ಉದ್ದೇಶನ ತೀರಿಯಂದು ಒಂಜಿ ರೂಪಡು ದೂರ ಪಣಿಂದಾಂಡ ಮಿತ್ತ ಮಂಜ ತೀರ್ಥ ಮಂಜೋಡು ಒಂಜಿ ರೂಪಡು ದೂರ ಪಣಿಂದ ಅಪ್ಪೇಂದು ಪನ್ನಗ ಉಳ್ಳುಲು ಮೈರ ಕೊರಪುಲು ಅಮ್ಮೇಂದು ಪನ್ನಗ ಉಳ್ಳಿ ಬರವನ ಓಡಿ ಧಾನ್ಯ ಸಾಧಾರಣ ಮಟ್ಟಕ್ಕೆ ತಿಂಗಳು ಒಂಜಿ ಕರಿದು ರಡ್ಡು ಮೂಜಿ ನಾಲು ವರ್ಮ ತಿಂಗಳು ಪುಂಚಿತ್ತಿನ ಪೊರ್ತುಗು ಬಾಳೆ ತನ್ನಿಗೆ ಸಾಧಾರಣ ಮಟ್ಟಿಗೆ ಲೋಕದ ಬಲ್ಪನು ಕುರಂದ ಬತ್ತಲಿಂದಾಂಡಲ ಆ ಬಾಳೆ ಎಲ್ಲಿ ಪೋದು ಮಳ್ಳಾ ಪಿಂಚಿತ ಪೊರ್ತು ನನನೊಪ್ಪದಿನ ಮುಚ್ಚಿತ್ತನ ಪೊರ್ತುಡು ಸಾಧಾರಣ ಮಟ್ಟಿಗೆ ಅಪ್ಪೆ ಸಾಧಾರಣ ಮಟ್ಟಿಗೆ ಅಮ್ಮೆ ಸೈ ಪುಂಚಿತ್ತಿನ ಕಾಲ ಮಿರಪೇರ ಬರ್ ಪುಂಚಿತ್ತಿನ ಪೊರ್ತುಡಿ ಅಪ್ಪೆ ಸೈ ಪುಂಚಿತ್ತಿನ ಕಾಲ ಧಾನ್ಯ ಮೂಡ ಹಿಡಿದು ಬತ್ತು ಹಿಡ್ದತ್ತನು ಕೋರಕೋಟ್ಲೆ ತೆಂಕಾಯಿ ಹಿಡಿದು ಬತ್ತನು ತೆಮ್ಮಭ್ಯಾಸ ಬಡಕಾಯಿ ಹಿಡಿದು ಬತ್ತನು ಬಗಳು ಸಣ್ಣ ಹಿಡ್ದತ್ರ ಧಾನ್ಯ ಏಲು ಕೊಪ್ಪಗೆ ಮುಳ್ಳ ಕಟ್ಟದಿ ಪುಂಚಿತ್ತನ ಬರ್ತು ನನ್ನ ನೀರು ನಂಜಿಂದಾಂಡ ತೇತ್ತು ಬರಡು ಊರು ಬಗ್ಗೆಂದಾಂಡ ಪಾರದ ಬದ್ಕೊಡು ಬಂದು ಪುಂಚಿತ್ತನ ಲೆಕ್ಕಾಚರಡು ಕುಂಜಿರೂಪುಡುದುವರೆ ಪುಣ್ಯಿಂದಾಂಡ ಕಾಂತಾಬರ ಕೋಡು ನನ್ನ ಪಳ್ಳಿ ಮಂಜಕ್ಕ ವೈದ್ಯತಿ ಮಿಕ್ತಿ ಮೇರೆ ವೈದ್ಯತಿ ಮಗೆ ಚೆನ್ನೈ ವೈದ್ಯ ಬಾರುಂಚಿತ್ತನ ಕಾಲುಡು ಧಾನ್ಯಾನ ಸಾಧಾರಣ ಮಟ್ಟಿಗೆ ಮೂರ್ತಿನ ಮೂರ್ದು ಕಲಿನ ಬತ್ತೊಂದು ಬರ್ಪುಂಚಿತ್ತನ ಪಡ್ತುಡು ದೂರಡು ತೂನಗ ಹೊರತೂನಗ ತೆಲ್ಪಿ ಬೊಕ್ಕರ ತೂನಗ ಬುಲ್ಪಿ ಏರಪ್ಪ ಬಾಲೆಂದ ಸಾಧಾರಣ ಮಟ್ಟಿಗೆ ಲೆತ್ತುಕೊಂಡಾಡುಂಚಿತ್ತನ ಪಡ್ತುಡು ನಿನ್ನ ಊರು ಓಲು ಅಪ್ಪೆಯರ ಅಮ್ಮೆಯರ ಪಣವನಾ ಪನ್ಪುಚ್ಚಿತ್ತನ ಪಡ್ತುಡು ಅಪ್ಪಗ ಎಂಗ್ ಪುದರ ಸಾಧಾರಣ ಮಟ್ಟಿಗೆ ತನಿಯೇ ಪನ್ಪುಚ್ಚಿತ್ತನ ಪುದರನ ತೀರ್ಥರಪ್ಪೆ ಆಂಡ ಎನ್ನ ಸಾಧಾರಣ ಮಟ್ಟಿಗೆ ದಿಕ್ಕು ದೇಶ ಅಲ್ಲಿಂದ ಇನ್ನು ಊರು ನಾಶ ಪಿಂಚಿತ್ತನ ಪಡ್ತುಡು ಆ ಪಡ್ತುಡು ಸಾಧಾರಣ ಮಟ್ಟಿಗೆ ನಿನ್ನನು ತೂನಗ ಎನ್ನ ಕೈತಳ್ಳಿ ತಿಂಚಿತ್ತನ ಮಗೆ ಚೆನ್ನೈ ಬೇಕತ್ತು ಬಾಲೆ ಈ ಬೇಕತ್ತು ಆಂಡ ಎನ್ನೆಲ್ಲ ಬರುವನ ಪನ್ ಪಪ್ಪಗ ಉಣಲಾತ ಉಣ್ಪುದರ್ ಪರಿಮಾಣ ಬೆನಲಾತ ಬೇಲೆ ಯಾನ ಮಲ್ಪೆ ಪನ್ಪುಚ್ಚಿತ್ತನ ಬಲುವಾಸೆನು ಕೊರೊಂದು ಒಂಜಿರೋಬಡದು ಹೊರಬೋಣಿಂದ ಇಂತೂರ ಬರ್ಕೆಗೆ ಏಕಾರದೆ ಪುಂಚಿತ್ತನ ಪೊರ್ತುಡು ಹರಿಬಾರೆ ಇನ್ನು ಹೆಚ್ಚೊಂದು ಬರ್ಪುಂಚಿತ್ತನ ಕಾಲ ಆ ಪುರ್ತುಡು ಸಾಧಾರಣ ಮಟ್ಟಿಗೆ ದದನಾವಜ್ಜಿ ಪೊರ್ತುಡು ಕತ್ರಿ ಮಂಜನಾಥ ದೇವರಿಗೆ ಏಳಾಲ ಪೊದೆ ಪಂಚಿತ್ತಿತ್ತನ ಪೊರ್ತುಡು ಧಾನ್ಯ ಆ ಪೊರ್ತುಡು ಸಾಧಾರಣ ಮಟ್ಟಿಗೆ ಏಳು ಜನಕು ಬೋಡಾ ಪಿಂಚಿತ್ತನ ಉನ್ಪು ಮಂದಿರಿನಾಟ ಆ ಪೊರ್ತುಡು ಜನ ತಿಕ್ಕದಿನ ಪೊರ್ತುಡು ಅಪ್ಪಗ ಏಳಾಲ ಪೊದನಿ ಆನು ತುಂಬ ಏಳಾಲ ಉನ್ಪು ಎಂಕು ಬೋಡು ಏಳು ಕಂದಲ ಕಲಿ ಎನಪಾಲಗ ಬೋಡು ಏಳು ಕುಪ್ಪಿ ಗಂಗಾರ ಎಂಕು ಬೋಡು ಏಳು ಜನ ನಿಮ್ಮಿನ ಬಚ್ಚರ ಬುಲ್ಲ ದನಬಾಲಗ ಬೋಡು ಒಂದು ಪುಚ್ಚಿತ್ತನ ಲೆಕ್ಕಾಚಾರಡು ಏಳು ಪುದೆನ ತಾನು ಒಂಜಿ ಪುದ್ದೆ ಮಲ್ತೊಂದು ಕದ್ರಿ ಮಂಜನಾಥ ದೇವರಂಗನಗು ಪಾಡುಂಚಿತ್ತನ ಪುರ್ತುಡು ಆ ಮಾಪಾಲ ಕಾಯ್ದ ಪಾಲಿ ನೀಲಿ ಸಾಧಾರಣ ಮಟ್ಟ ಕಾಯಿನ ತೂಪುಂಚಿತ್ತನ ಪುರ್ತುನ್ನೆ ಅನ್ನ ಅಪ್ಪಗೆ ಬಾಲು ಇಷ್ಟ ಆ ಪುರ್ತುಡು ಸಾಧಾರಣ ಮಟ್ಟಿಗೆ ಮಾಡಬತ್ತೆ ಮೈತಂದೆ ಮೂಲ ಬತ್ತೆ ಮೈತಂದಾರ ಸಾಧಾರಣ ಮಟ್ಟಿಗೆ ಹಾಕಿಂಚಿತ್ತನ ಪುರ್ತುಡು ಧಾನ್ಯ ಪುರ್ತುಡು ಕಾಯನ ಬರ್ದು ಮಾಯಗು ಸೇರುಂಚಿತ್ತನ ಕಾಲ ನಿನಪಾಲಗಿಂದ ಅಂಡಲ ನನಗೊಂಜಿ ರೂಪಡು ತೂವರೆ ಪುಣ್ಣಿಂದ ಏಳು ಕೊಪ್ಪಡು ಲಿಂಗ ಸೊರೊಟ್ಪಡು ಉದ್ಭೋಗ ಬತ್ತಿಂಚಿತ್ತನ ಸತ್ಯ ಹಲವಾರು ಜಾಗಡೆ ಕೆಲವರನ ಮುಂದ ಪುಂಚನು ನಿರ್ಮಾಮತ್ತಿತ್ತ ಸತ್ಯದಿಂದ ಅಂಡಲ ಉನ್ನಂಜಿ ರಾಜ್ಯಕ್ಕೆ ಬಂದ ರಾಜ್ಯ ರಾಜ್ಯಾವರ ಚಿತ್ರತ್ವ ಮಂಗಲಾಮಿಕರ ಮಹಾಪೂಜೆಗೆ ತರ್ಪಕ್ಕಾಗಿ ಹಿಂಗೇರಕಲು ಕುಟುಂಬದ ತನುಮತ್ತಿಟ್ಟು ಯಾವತ್ತದ ಮಾಲಕ್ಕಾಲೋಡು ಬಡ ಕಲ್ಲದಲ್ಲಿ ಜರಂಗ ತಂದಿತ್ತು ಮನುಷ್ಯ ಮಾತ್ರಗೂ ಮದಿಪರ ಸಾಧ್ಯ ಆಡಾಯಿತು ತಾತು ದಿನಕು ನಾಲು ವೇದ ಆಜು ಶಾಸ್ತ್ರ ಭದ್ರಂ ಪುರಾಣ ವಾರಾಯಣ ಮಂದಿರ ಬ್ರಹ್ಮ ಬೀಜದ ಕೇಂದ್ರದ ದಿನ ಮಂತಿನ ಮುಹೂರ್ತ ಹಂಚಿತ್ತನ ಬರ್ತವು ಗ್ರಾಮ ಜಾತಿ ಜಾಗ ಪ್ರತಿಷ್ಠೆ ಬಂಧುವನ್ನೇರು ಊರು ಬರೋರು ಕೂಡಿಂಚಿತ್ತನ ಸಮಯ ಹಂಚಿತ್ತನ ಬರ್ತಗಳ ಹತ್ತು ಕೂರ್ದು ಲೆಪ್ಪುಂಚಿತ್ತನ ಬರ್ತವು ಕರಗುಳ್ಳ ತನಿಯ ಈ ಪುರ್ತು ಮಿತ್ತ ರಜತಾಗಿರುಡಲ್ಲ ತೀರ್ಥ ಭೂಮಂಡಲ ಬಿಡಲ್ಲ ಪವಿತ್ರ ನಿನ್ನ ಸಾನ ಮುಂಡಿಕೆಡಲ್ಲ ಸಾನ ಮುಂಡಿಕೆ ಬಿಡಲ್ಲ ಪತ್ತನೆ ಬದಿ ಬಿಡಲ್ಲ ಪತ್ತನೆ ಬದಿ ಬಿಡಲ್ಲ ಎಂಕಲ್ಲೆಕ್ಕನ ಪದ್ಧತಿ ಬಾಲ ಬಿಟ್ಟು
ಸಿಂಗಾರ ಕೊಳುಕು ಸಿಂಗಾರ ಸತ್ಯವದಿನಾಜಿ ಸಾರಮಪ್ಪಣ್ಣರ ಮಾಯದೋಡ ಮಾಡಿಕೆ ಮಲ್ಪ ಒಂದು ಹಾಲಿನ ಅಲ್ಪಲ ಎಟ್ಟಿನ ಅಲ್ಪಲ ಮದ್ಬಳ್ಳಕ್ಕನ ಸಂಸಾರ ಒಂದು ನೆನಪೆದ್ದಕ್ಕ ತಾಂಕ ಸಂರಕ್ಷಣೆ ಮಲ್ಪ ಏನ ದೇವರಿಗೆ ಕೈ ಕಾಲಿಗೆ ಕಟ್ಟುತ್ತೇನೆಗಳಿಗೆ ಸತ್ಯ ಈ ಮೂರ್ತಗಳಿಗೆ ಏನು ನಂಗೆ ಗ್ರಾಮದೇವರ ಮಂಗಲಾಂಬಿಕೆ ಮಂಗಲಾಂಬಿಗೆ ಕೈ ಮುಟ್ಟುದು ಅನಿಕೆ ಕಾತದ ಬೈದ್ರ ಮಂಗಲಾಂಬೆ ದೇವರಿಗೆ ಸಮರ ಪ್ರಕಾರ ಕೈಗುಟ್ಟು ಕಾಣಿಗೆ ನಿಪ್ಪಿಚ್ಚ ಗೊತ್ತು ಏರು ತನಿಯ ಅಂದಲೆತ್ತೀರಿ ನಿನ್ನ ರಾಜ ಮಗನ ಸೇರ್ದಿನ ನುಂಡು ಮಲ್ಪಿಚ್ಚ ಗಲಿಗಿಡಿ ಕೈಗುಟ್ಟು ಕಾಣಿಕೆರಿಯನ ನಿನ್ನ ಗ್ರಾಮಗುಲ ನಮ್ಮನ್ನು ಬೈದ್ರ ಕುಟುಂಬ ಬರ್ಪಿಚ್ಚ ದುರ್ಗಿಚ್ಚೇನೆ ಮಾ ಯಾನ ಸಮಾನ ಪ್ರಕಾರ ಕಾತದ್ದು ಬರ್ಪಿಡ್ತ ಅಪ್ಪನೇ ಕುರಿಯರಿ ಮತ್ತೆ ಏರುಗಳಿಗೆ ಮಂಗಲಾಂಬಿಕೆ ನನಗೇರು ಅರಸು ಮುಂಡಂತ ಅರಸು ಮುಂಡತಾಗ ಪೂಜೆ ಮಾಡ್ತಾರ ಕೈ ಮುಟ್ಟುದು ಸಮಾನ ಪ್ರಕಾರ ಪೂಜೆ ಮಲ್ತೆ ಪುಟ್ರು ಸಮಾನ ಪ್ರಕಾರ ರಸ ಬುಲ್ತೆ ಬಂಡಿ ಎನ್ನ ರಾಜ್ಯಗೂ ಸಮಾನ ಪ್ರಕಾರ ಸಮಸ್ತ ಮಾತಿತ್ತಂಡ ಥನಿಯ ಭಕ್ತಿಯಿಂದ ಸರಳು ತಗ್ಗಿಯಡ್ಡ ಮಾಯ ಯಾಲ್ನೇ ಲಕಡೆಗೆ ಮಾತ ಬರ್ಬಿಚ್ಚ ದುರ್ಗುಚ್ಚಿನ ದೂರ ಮಲ್ತು ಕೊಪ್ಪೆ ಬರ್ಪಿಚ್ಚಿನ ಭಾಷೆನ ಕುರಿ ಮಕ್ತಿಯರುಳ್ಳರಿಗೆ ಎನ್ನ ಸಂಸಾರಕ್ಕೆ ಮಾತ ಬುದ್ಧಿನ ಹುಟ್ಟವೆ ಹೆಚ್ಚೊಂದು ರಕ್ಷಣೆ ಮಲ್ಪೆ ನನ್ನ ಮಾತ ಕಾರ್ಯಾಪಗಳು ಹೆಂಕುಲ್ಲ ಈಲ ಕೊಟ್ಟು ಮಂತದ್ದು ಬಲಾವರ್ತಿದ್ದಾರೆ ಅಪ್ಪಳೆ ಭೂಮಿ ಜಮೀನ ಆಗತ್ತೆ
ಸಮದಾರಿಕೆನಾ ಇನ್ನು ದಾಲ ಬಾಲಿನ ರೈಟ್ ಬರ್ತದೆ ತುಳುನಾಡ ಮಣ್ಣದ ಸ್ವಾಮಿ ತನಿಯನೇ ಮಡಿ ಉಡಲ ಲೆಪ್ಪುಗು ಓಕೊನುವರೇ ಅಡ್ಡಬೂರುದು ಇರನ ಪಾದುಗು ಅಡ್ಡಬೂರುದು ಇರನ ಪಾದುಗು ಭಕ್ತಿಡೇ ಸಂದಾವೇ ಪ್ರಾರ್ಥನೆ ಭಕ್ತಿಡೇ ಸಂದಾವೇ ಪ್ರಾರ್ಥನೆ ತುಳುನಾಡ ಮಣ್ಣದ ಸ್ವಾಮಿ ತನಿಯನೇ ಮಡಿ ಉಡಲ ಲೆಪ್ಪುಗು ಓಕೊನುವರೇ ಮೈರಕ್ಕೆನ ಮೋಕೆಗು ಒಲಿದು ಬತ್ತರು ನಟ್ಟಿಲ್ಲ ಬರಿ ಪನ್ಪಿನ ತಾನಮಾನ ಕನತರು ಮೈರಕ್ಕೆನ ಮೋಕೆಗು ಒಲಿದು ಬತ್ತರು ನಟ್ಟಿಲ್ಲ ಬರಿ ಪನ್ಪಿನ ತಾನಮಾನ ಕನತರು ಏಳು ಪುದಿನ ಸಂದಾದು ಏಳು ತಲೊಟು ನೆಲೆಯಾದು ಏಳು ಪುದಿನ ಸಂದಾದು ಏಳು ತಲೊಟು ನೆಲೆಯಾದು ஏழு லோக புகருனா மல்ல சக்தியாயரு ತುಳುನಾಡ ಮಣ್ಣದ ಸ್ವಾಮಿ ತನಿಯನೇ ಮಡಿ ಉಡಲ ಲೆಪ್ಪುಗೂ ಓಕೊನುವರೇ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಉತ್ತಾರ ಪದವುದ ಕಾರ್ತಿಕದ ಅಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ರಾಜನ ಬಲತ ಮರ್ಗಿಲು ನೆಲೆ ಉಂತುದು ಧರ್ಮನು ಬೆಳಗೊಂದುಲ್ಲರು ದೈವರಾಜನ ಬಲತ ಮರ್ಗಿಲು ನೆಲೆ ಉಂತುದು ಧರ್ಮನು ಬೆಳಗೊಂದುಲ್ಲರು ಅಗೆಲು ಸೇವೆ ಕೈಕೊನೊಂದು ಕಷ್ಟೊಲೆನು ಮಾಜಾದು
ಅಗೆಲು ಸೇವೆ ಕೈಕೊನೊಂದು ಕಷ್ಟೊಲೆನ ಮಾಜಾದು ಕಡೆದಂಡಿಗೆ ಪುಗೆಲು ಕೊರ್ದು ಕಾತೊಂದುಲ್ಲರು ತುಳುನಾಡ ಮಣ್ಣದ ಸ್ವಾಮಿ ತನಿಯನೇ ಮಡಿ ಉಡಲ ಲೆಪ್ಪುಗೂ ಓ ಕೊನುವರೇ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಕಲ್ಲಾಪುತ ಪಾದೆಡು ಉಳಿದಿನ ತನಿಯಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ದಾಂತಿನ ಆನೆ ದಂಚನೆ ಅಜ್ಞಾನೊಡು ಮೆರೆಪುಂಡೆನ್ನ ಉಡಲು ತನಿಯನೇ ಅಂಕೆ ದಾಂತಿನ ಆನೆ ದಂಚನೆ ಅಜ್ಞಾನೊಡು ಮೆರೆಪುಂಡೆನ್ನ ಉಡಲು ತನಿಯನೇ ಈ ಉಡಲ ಗುಂಡದುಲೈ ಇರದಂಟೆನ ಊರುದು ಈ ಉಡಲ ಗುಂಡದುಲೈ ಇರದಂಟೆನ ಊರುದು ಗೇನದ ತುಡರಾದು ಅಭಯ ಕೊರ್ದು ಕಾಪುಲೆ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಮಾದು ಕೋಡಿ ಮಣ್ಣಿಡು ನೆಲೆಯಾಯಿನ ಅಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ತುಳುನಾಡ ಮಣ್ಣದ ಸ್ವಾಮಿ ತನಿಯನೇ ಮಡಿ ಉಡಲ ಲೆಪ್ಪುಗೂ ಓ ಕೊನುವರೇ ಅಡ್ಡಬೂರುದು ಇರನ ಪಾದುಗು ಅಡ್ಡಬೂರುದು ಇರನ ಪಾದುಗು ಭಕ್ತಿಡೇ ಸಂದಾವೇ ಪ್ರಾರ್ಥನೆ ಭಕ್ತಿಡೇ ಸಂದಾವೇ ಕೊನ್ಯಂಚಿತ್ತಿನ ವಾಕ್ಯನ ಮಣ್ಣಗೆ ಬರೆದು ಪುಲ್ಲು ವೆಜ್ಜಂದಿಲಕ ಮುರ್ಗದ ಹೆಚ್ಚಿಡಕಬಾರ್ದು ಈ ಮನ್ನಡು ಸಾಧಾರಣ ಮಟ್ಟಿಗೆ ರಾಮದೇವರನ್ನ ಕೂತ ಬಿತ್ತಲು ಕೊಂಚ ಸಾಧ್ಯ ಮಾಡ್ತಾರೆ ಅದೇ ಆ ಮಲ್ಲ ಎನ್ನ ഞങ്ങൾ ഞെട്ടൻത്തിന വ്യക്തിയുണ്ട് ആ ഞങ്ങളെ ಜಾಗವನ್ನು ಬೆಳಗುಡು ഞങ്ങളെ ತನಿಯಲೆ ഞങ്ങളെ ಬೆಳಗುಡು ಈ ಮನಡ ಅಜ್ಜಾದ ಅದುಡು ಗಾಲಾದಿ ಬಿಗುರು ಸರ್ವ ಭಕ್ತಿಯನ್ನ ಮಾತ ಕ್ಷೇತ್ರ ಬಂದು ನಾವು ಎಂಟ ಜಾಗದು ಜತ್ತು ಬಿದ್ದಾದ ಬೈದೆ ಓಡೆ ಮುಟ್ಟುಗು పోయిన జాగావడు మత్తిచ్చిన మదిపావుడు కొరించిన మాయంకుల భాషావుడు మంగువారం ನನ್ನ ಈ ಮಂಡಲಂಚಿನ ಥನಿಯಾ ಯಾನು ಮಂತ್ರಿಚ್ಚಿನ ಆಡಬರ ಎಂಡಲಜ್ಜಿ ದೇವೇರ್ಲ ಸತ್ಯಲೆಲ್ಲ ಇದು ಮಾತಾರೆ ಬರೆ ಬಂದಾದ ನಾಲ್ಕು ಥರ ಮದಿಪುರ ಮತ್ತೆ ಮದಿಪುರ ಮಲ್ಲ ವಿಠಲ ಮುಂದಿನ ಮಾತ ನನಪಾದ ನನ್ನ ಮೇಲ್ಕಾಲವು ಬಂದಾಗ ಈಗಲಿಗೆ ಮಾತ ಸಂತೋಷದಲ್ಲಿ ಪಾತ್ರನೇ ಸರ್ಕಾರಿ ಅವಂತಿಗೆ ವಿಚಾರ ಖಂಡಿತಲ ಚಾವಡಿ ಸಂದುಂಚಿನ ಆ ಸುಬ್ರಾಯ ದೇವೇರ್ಲ ಅಂಚೆನೇ ಆ ಊರಿಗೆ ಅಧಿಕಾರ ಹೊರಬೇದ ನನ್ನ ಬೆಲ ಸರ್ವ ಸತ್ಯಲ ಮಾತಿಂಜಿನ ಕೀರ್ತಿದ ಬದುಕಿನ ಮೆರಪಾದ ತನಿಯ 400 ತೆಗೆದು ಕೀರ್ತಿದ ಬದುಕಿನ ಮೆರಪಾದ ನಿನ್ನ ಚಾವಡಿಗೆ ಸಂತೋಷ ಪ್ರಾರ್ಥನೆ ತುಳುನಾಡ ಮಣ್ಣದ ಸ್ವಾಮಿ ತನಿಯನೇ ಮಡಿ ಉಡಲ ಲೆಪ್ಪುಗೂ ಓ ಕೊನುವರೇ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಬಂಗಾರ ಮಣಿ ಮಾಡಡು ನಿಜಾಯಿನ ಅಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಬನ್ನ ಆ ಚಾವಡಿ ಬೇಕತ್ತು ಈ ಮನ್ನ ಬೇಕತ್ತು ಅರ್ನ ಮನಸ್ಸಿಲ್ಲ ಸಿಕ್ಕಾವು ಎಂಗಲ ತನಿಯ ಸಂತೋಷ ಅನ್ನ ಈಗಲಿಗೆ ಮಾತ ಸಂಪದ ಸಾಕು ಚಿಕ್ಕುವಂತಿನ ಬರಭಾಷೆಗೆ ಅಪಗಾನಗ ಒಂಜಿಗಿಂದ ಪೇರ್ನು ನಮ್ಮಿನ ಕುಟುಂಬ ಕೊತ್ತಡ್ಡಲ ಒಂಜಿಗಿಂದ ಪೇರತ್ತು ಸಾರಾಗಿಂದ ಪೇರು ಉತ್ಪತ್ತಿ ವಜಾದು ಅನ್ನದ ಕೋಟೆಗಳ ಮೂರ್ತಿಗಳ ಬದುಕಲ ತಂದೆ ಒಂದು ಐರಾವತ ಕಾಮದೇವನು ಕಲ್ಪರಕ್ಷವನ್ನು ಸ್ವರ್ಗಲೋಕನು ಬಣ್ಣ ಆ ನಾಗದೇವಿಯರು ಸಂಸರ್ಪವಾಡ ಒಂಜಿಗಿಂದ ಪೇರ್ನು ವೈಪುಡು ಎನ್ನ ಮಂಗಲಾಂಬೇಸ ಮತ್ತೆ ಪೂರ್ಣ 14 ಕೆಲಸ ರಾವಟ ಒಂಜಿಗಿಂದ ಪೇರ್ನು ವೈಪುಡು ಬಣ್ಣ ಎನ್ನ ಭಕ್ತಿ ಭಕ್ತಿ ತನಿಯಜ್ಜೇ ಭಕ್ತಿ
ಭಕ್ತಿ ಬನ್ಪಿಚ್ಚಿನ ಬಡುಟು ಕುಟುಂಬ ಲಕ್ಕಾದ ಜಡೆ ಭಕ್ತಿಚ್ಚಿನ ಸತ್ಯಗೂ ಎನ್ನಿಸಿದ್ದೆ ಬೇರು ಕೊನ್ನ ತೃಪ್ತಿ ಬನ್ಪಿಚ್ಚ ತೀರ್ಮಾನ ಏರು ಮಂದಿಸಿದ ಮಾತ ಸಂಪದ ಸಾಧನೆ ಅವಳು ಈಗಲಿಗೆ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ನಮ್ಮ ಮಾತುಗಳನ್ನು ಕೊಂಡಿ ಬರ್ತಾರೆ ಓ ಎನ್ನ ಎನಿಸೂರ ಬರ್ಕೇರಿ ಪೋನಗ ದಾಲತಿಗಿ ಬುಲಸೆಲೆ ನೆಚ್ಚದೆ ಐಶಿರ ಮಾತ ಪುಟಾದ ಗೊತ್ತಿತ್ತು ಆ ಪುತ್ತರು ಎನ್ನ ಕದರಾದ ಮಂದಿದ ಎನ್ನ ಜಾತಿ ಜನಾಂಗದ ಬೇಲಿನ ಮಾತ ಬಂತು ಅಲ್ಲಿ ಮುರಿದು ವ್ಯಾಪಾರ ಹೋಗ್ತಿರ ಪಡ್ತಾರೆ ವ್ಯಾಪಾರ ಮಾತ ಇಚ್ಛೆ ಯಾನ ಕುದ್ದೇನು ಮಲ್ದಿಕ್ಕಿನ ಮಾಯ ಆ ಕಾನೂನು ಮಾತು ತಿಂಜೊಂದು ಬನ್ನಗ ಉದಯಸರಕ್ಕನೆ ಮಾಡಪತಿ ಮೈಸಂದಾಯ ಕೊನಿಪಿಚ್ಚಿನ ಕಾಲುಡು ಏರ್ಲ ದಾಂತಿಪ್ಪನಗೆ ಎನ್ನ ಕನ್ನಡಿ ಕಣದು ಕದಿತ್ತೀರಿ ಆ ಕಾಲುಡು ಏರಲ್ಲಿ ಇತ್ತೀರಿ ಆ ಪುಟ್ಟು ಬಂಡೆ 7 ಜನ ಉನಿಪಿನ ನುಪ್ಪು 7 ಜನ ತಿನ್ಪಿಚ್ಚಿನ ಬಚ್ಚಿನ 7 ಜನ ಬರ್ಪಿಚ್ಚಿನ ಆ ಕಾಂಟ್ಯದ ಕಲಿನ್ ಇಂದು ನೀಲೆ ಬಂಡೆ 7 ಬುದಿನ ಒಂಜಿ ಬುದ ಮಲ್ದು ಯಾನು ಕುಂತಿ ಆ ಕಾಲುಡು ಎನ್ನ ನಾರಂಗಾಯದ ಕಾಯಿನು ತೂದು ಎನ್ನ ಉಪ್ಪಡ ಗಾವುಂದು ಕಾರದಿನಗೆ ಜೋಗ ಬುಡ್ದು ಮಾಯನು ಮಲ್ದು ಆ ಕಾಲದ ಕಟ್ಟು ಬಂಡ ಎನ್ನ ಸಂಸಾರ ಮಂದಿ ನೆಟ್ಟು ಮಾತ ಲೋಪ ಪ್ರವೇಶಿತ ಲೋಪನೊಂದು ಬತ್ತರ ಸಂತೋಷ ಮಂತನ್ನ ಸತ್ಯ ಈ ಎಂಚ ಗಲ್ನಿ ಶೇಖರ ಮಂತನ ಅಂಚನೆ ಮಾತ ಸದ್ಭಕ್ತಿರ ಮಾತಾಗಿರೋ ಇಲ್ಲ ಮಾಯಾ ಶೇಖರ ಮಂತೊಂದು ನಗಲಿಗೆ ಮಾತ ಪ್ರಸದನು ಸತ್ಯ ಎತನುಂಬ ಕಗಲಿಲ್ಲ ಮಾತ ಮಾಯಾ ಒಂಜಿಗೆ ಅಂತ ಬಜ್ಜಿನ ಕೂಸಿನ ತರಕಾಲ ಬರ ಪ್ರೊಡಾಬಲ್ ನಮ್ಮ ಕಾಲೆಲ್ಲ ಬಲ್ಲ ಒಟ್ಟನ್ನ ಸುಂತ ಗಂಚೂರು ಚಂಡ ಬರ್ತಲ್ಲ ಒಂದು ಇನ್ನ ಮಾಯದ ಚಿತ್ತದಲ್ಲ ಎನ್ನ ಮಾತ ಭಕ್ತಿಯ ಗೊತ್ತಿತ್ತಿನ ಸಾಕು ಮಾಯಾನ ಪರಿಪೂರ್ಣ ಭಕ್ತಾದಿಗಳ ಸಂತೋಷ ಪ್ರಸಿದ್ಧ ದೇವಸ್ಥಾನ ದೈವಸ್ಥಾನಗಳಲ್ಲಿ ನಡೆಯುವ ವಿಶೇಷ ಪೂಜೆ ಕಾರ್ಯಕ್ರಮ ಇವೆಲ್ಲದರ ಸಂಪೂರ್ಣ ಚಿತ್ರಣ ಭಕ್ತಿ ಸಂಜೀವಿನಿ ಕಾರ್ಯಕ್ರಮದಲ್ಲಿ. ನಮಸ್ಕಾರ.